ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣಿ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಮೂಲು ಮೈಸೂರು ಪಾಕ್ ಮಲ್ತೊಂದುಲ್ಲೆ. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಬಟನ್ದ ಕೈತಲ್ಲೊಂಜಿ ಗಂಟೆದ ಬಟನ್ ಉಂಡು ಅವೆಲ್ಲ ಒತ್ತುಲೆ. ತುಲೆ ಮುಲ್ಪ ಯಾನು 1 ಕಪ್ ಕಡಲೆ ಹಿಟ್ಟು ದೆತ್ತೊಂದೆ. ಅವೆನ್ ಫಸ್ಟ್ಗೆ ಯಾನು ಒಂದೇನು ಸಾಸಾಗ ದೀವೊನ್ವೆ. ತುಲೆ ಇಂಚನೆ ನಿಗ್ಲು ಸಾಸದು ದೀವೊನ್ಲೆ ಐಟು ಒಂಥರ ಗಂಟು ಇಪ್ಪುಂಡು ಅಂಚ ನಮಕ್ ಬುರೆ ಬಲ್ಲಿ ಫೈನ್ ಆದ ಪುಡಿ ಇಪ್ಪುಡು ಅಂಚ. ಇದು ಯಾನ್ ಮೂಲು 1 ಕಪ್ಪು ಮಲ್ಲ ಕಪ್ಪುಡು 1 ಕಪ್ ಕಡಲೆ ಹಿಟ್ಟು ಪಂಡ 200 ಗ್ರಾಮವು ಆತದೈತೊಂದೆ. ಇತ್ತೆ ಯಾನ್ ಅವೇ ಬೌಲುಡು 1.5 ಕಪ್ ಸಕ್ಕರೆ ದೆತ್ತೊನ್ವೆ. ನೆನಪುದಿಲ್ಲ ಫ್ರೆಂಡ್ಸ್, ನಿಗಲು ಓ ಕಪ್ಪುಡು ಕಡಲೆ ಹಿಟ್ಟು ದಿತ್ತೊಂಡರ ಅವೇ ಕಪ್ಪುಡು 1.5 ಕಪ್ ಸಕ್ಕರೆ 1.5 ಕಪ್ ನೆಯ್ಯಿ. ನಿಗಲು ಲೋಟೆಳ್ಳ ದೆತ್ತೊನೊಲಿ ಅತಂಡ ಕಪ್ಪುಡು ಅತಂಡ ಬೌಲ್ ಒಯ್ಟ್ಲ ಹಾಪುಂಡು ಮಾತ್ರ ಅವೇ ಪಾತ್ರೆಡು ನಿಗಲು ಅಳತೆ ಮಲ್ತಂಡ ಆಂಡ್ ಒಂದು ಒಂಜಿ ದೆತ್ತೊಂಡ ಅವು 1.5 ಪಟ್ಟು ದೆತ್ತೊಂಡ ಆಂಡ್ ತುಲೆ ಕಡಲೆ ಹಿಟ್ಟೆಲ್ಲ ದೆತ್ತೊಂಡೆ ಅವನ್ ಸಾರ್ಸದು 1 ಕಪ್ ಒಂದು ಐಕ್ 1.5 ಕಪ್ ಸಕ್ಕರೆ 1.5 ಕಪ್ ನೆಯ್ಯಿ. ನಮ್ಮ ಇತ್ತೆ ಫಸ್ಟ್ಗೆ ಸಕ್ಕರೆನ ಪಾಕ ಮಲ್ತೊನ್ಗ. ಸಕ್ಕರೆ ಪಾಕ ಪಂಡ ಒಂಜೇಳೆ ಪಾಕ ಯಾವು ಜಾಸ್ತಿ ಬೊಡ್ಚಿ ತುಲೆ ಇತ್ತೆ ಸಕ್ಕರೆ ಪಾಡಿ ಐಕ್ ಸಕ್ಕರೆ ಮುರ್ಕುನಾತೆ ನೀರು ಪಾಡ್ವೆ. ಇತ್ತೆ ನಮ್ಮ ಸಕ್ಕರೆ ಇಂಚ ತಿರ್ಗಲೆ ಚೌಂಟುಡತನ ಕಲರ್ಡ್ ಇಂಚೆ ಬುಡೊರ್ಚಿ ದಯಪಂಡ ಅಡಿಕ ಅವು ಒಂಥರ ಬ್ರೌನ್ ಕಲರ್ ಕರೆಂಟ್ ತಡಿಗೆ ಬ್ರೌನ್ ಕಲರ್ ಹಾಪುಂಡು ಸಕ್ಕರೆ ನಂಚನೆ ಬುಡಿಯಾಡ ನಿಗ್ಲು ಇಂಚನೆ ತಿರ್ಗವಡು ಸಕ್ಕರೆ ಕಲರ್ಡ್ ನೆಟ್ಟ. ಇತ್ತೆ ತುಲೆ ಇಂಚನೆ ನಮ್ಮ ಸಕ್ಕರೆ ಕಲ್ಲಡೊಂದು ಬತ್ತಂಡು ತುಲೆ ಇತ್ತೆ ಕಲ್ಲಡ್ ದಾಯ್ಬೊಕ ಇಂಚ ಗುಳ್ಳೆ ಗುಳ್ಳೆ ಬರೆ ಸುರುವಾಂಡು. ಇತ್ತೆ ತುಲೆ ಐತ ಮಿತ್ತು ವೈಟ್ ಒಂಜಿ ಬೊಲ್ದು ಕಲರ್ ಫೇಸ್ ಬರೆ ಸುರುವಾಂಡು. ಅವೇನು ನಮ್ಮ ಬೋಡಾಂಡ ದೆತ್ತೊನೊಲಿ ಇಂಚ ಚೌಂಟುಡು ಆ ಬೊಲ್ದುನು ಇಜಿಂಡ ಬೊಕ ನಮ್ಮ ಅರ್ಪನಗಲ ಪೋಪುಂಡು. ತುಲೆ ಯಾನ ಚೂರು ದೆತ್ತೆ ಬೊಕ ಅರ್ಪರೆಂಡು ಕೂಡ ನಮ್ಮ ಇತ್ತೆ ಒಂಜಿ ಎಳೆ ಪಾಕ ಬತ್ತಂಡ ಆಂಡ್ ತುಲೆ ಇತ್ತೆ ಕೊದ್ದೆರೆ ಸ್ಟಾರ್ಟ್ ಆಂಡ್ ಒಂದು ನಮ್ಮ ಒಂತೆ ಅವು ಸಕ್ಕರೆ ಮುರ್ಕುನಾತೆ ನೀರು ಪಾಡ್ದ ಅಂಚದು ಬೇಗ ಒಂಜೆಳೆ ಪಾಕ ಬರ್ಪುಂಡು. ತುಲೆ ಒಂದು ಕೊದ್ದೆರೆ ಸ್ಟಾರ್ಟ್ ಆಯ್ಬೊಕ್ಕ ಒಂಜಿ 5-6 ನಿಮಿಷ ಯಾವುಂಡು ಆತನ ನಮ್ಮ ಪಾಕ ರೆಡಿ ಆಪುಂಡು. ತುಲೆ ಇತ್ತೆ ಆಂಡ್ ನಿಕ್ಲೆವರ ಇಂಚ ನಮ್ಮ ಅವು ಎಂಚ ಆತನಂದು ತೂವರೆ ಕೈಟ್ ಇಂಚ ಪತ್ತೋಡು ಆತನಗ ನಮ್ಮ ಕೈಟ್ ತುಲೆ ಒಂಜಿ ಲೇಯರ್ ಒಂಜಿ ನೂಲುದಲಕ ಬರ್ಪುಂಡು. ತುಲೆ ಇಂಚ ಒಂದು ಒಂಜೇಳೆ ಪಾಕ ತುಲೆ ನೂಲ್ದಲಕ ಬರ್ಪುಂಡು. ಹಬ್ಬಗ ನಮ್ಮ ಸಕ್ಕರೆ ಪಾಕ ರೆಡಿ. ಇತ್ತೆ ಯಾನು ಗ್ಯಾಸ್ ಬಂದ್ ಮಲ್ತು ದಿಯ ಸಕ್ಕರೆ ಪಾಕ ಇತ್ತೆ ಮುಲ್ಪ ಕಡಲೆ ಹಿಟ್ಟಿಗೆ ನಮ್ಮ ಏತ್ ಬೋಡ ಆತೇ ನೆಯ್ಯಿ ಪಾಡ್ದು ಮಿಕ್ಸ್ ಮಲ್ತು ದಿಯೋಡು ಕಲತ್ತದು ದಿಯೋಡು ಇಂಚ. ಗಂಟಿ ಲೆಕ್ಕ ಕಲತ್ತದಿಂದ ಗ್ಯಾಸ್ ಇಡ್ಲ ದೀದು ನಮ್ಮ ಮಲ್ಪೊಲಿ ಆಂಡ ಒಂಥರ ಗಂಟೆ ಬತ್ತನ ಮೈಸೂರು ಪಾಕ್ ಹಾಳಾಪುಂಡು. ಐಕ್ ನಮ್ಮ ತಿರ್ತಿಡೆ ದೀದು ಫಸ್ಟಿಗೆ ಒಂದಿನ ನೀಟಾದ ಶೋಕು ತುಲೆ ಇಂಚ ಕಲಪುಗ ಗಂಟಿ ಲೆಕ್ಕ ಕಲತ್ತಂಡ ಆಂಡ್ ತುಲೆ ಇತ್ತೆ ನೀಟಾದ ಕಲತ್ತತ. ಇತ್ತೆ ನಮ್ಮ ನೆಕ್ ಸಕ್ಕರೆ ಸಿರಪ್ಪನ್ನು ನಮ್ಮ ಮಲ್ತಿತ್ತ ಅವೇನು ಅರ್ತದ ಐಕೆ ಪಾಡ್ಗ. ಇತ್ತೆ ನಮ್ಮ ಒಂದು ನೀಟಾದ ಒಂಜಿ ಮಿಕ್ಸ್ ಆವಡು ಅಂಚ ಮಿಕ್ಸ್ ಮಲ್ಪೊಡು ನೀಟತ್ತುಲೆ ಇಂಚ ಶೋಕು ಮಿಕ್ಸ್ ಮಲ್ತೊನ್ಲೆ ಒಂದು ಮಿಕ್ಸ್ ಆಂಡ್ತುಲೆ ಒಂಜಿ ಶೋಕು ಮಿಕ್ಸ್ ಆಂಡ್ ಇತ್ತೆ ನಮ್ಮಂದಿನ ಗ್ಯಾಸ್ ಇರ್ದಿಕ್ಕ. ಗ್ಯಾಸನ್ನು ಮಾತ್ರ ನಮ್ಮ ಫಸ್ಟ್ಗೆ ಚೂರು ಹೈ ಫ್ಲೇಮ್ ದಿವೋಲಿ ಬಣ್ಣಲೆ ಬೆಚ್ಚಾನೆಟ್ಟ ಬೊಕ್ಕ ಮಾತ್ರ ಸ್ಲೋ ಫ್ಲೇಮ್ಡೆ ದಿವೋಡು. ಲೋ ಫ್ಲೇಮ್ಡೆ ಒಂದೇನು ಮಲ್ಪೊಡು ನಮ್ಮ ಹೈ ಫ್ಲೇಮ್ದಿಂದ ಒಂದು ನಮ್ಮ ಕಡಲೆ ಹಿಟ್ಟು ಬೇಗ ಅಡಿ ಪತ್ತುಂಡು ಐಕ್ ಬನ್ನಿ ಆಯ್ನಾದ ನಿಗುಲು ಮಲ್ಲ ಪಾತ್ರೆನೇ ಯೂಸ್ ಮಲ್ಪುಲೆ ಮಕ್ಪರೆ ಪೂರ ಎಡ್ಡೆ ಹಾಪುಂಡು.
ಮಾತ್ರ ಕಂಟಿನ್ಯೂ ಆದ ಮತ್ತೊಂದೇ ಇಪ್ಪೊಡು ಉಂತವರೆ ಬಲ್ಲಿ ಒಂಜಿ ವೇಳೆ ನಿಕುಲು ಮಕ್ಪುನ ಉಂತ ಎರಡು ಅಡಿಪತ್ತುಂಡು ಐಕ್ ಪನ್ನಿ ಐನಾತ್ ನಿಗುಲು ಇಂಚ ಮತ್ತೊಂದೇ ಇಪ್ಪುಲೆ ಸ್ಲೋ ಫ್ಲೇಮ್ಡೆ ದೀಲೆ ಹೈ ಫ್ಲೇಮ್ ಬೊಡ್ಚಿ ಅತ್ತನ ಮೀಡಿಯಂ ಫ್ಲೇಮ್ಲ ಬೊಡ್ಚಿ ತುಲೆ ಇಂಚನೆ ಮಿಕ್ಸ್ ಮಲ್ತೊಂದೇ ಇಪ್ಪಂಡ ಆಂಡ್ ಒಂದು ನಮಕ್ ನಿಗ್ಲಿ ಏತ್ ಕ್ವಾಂಟಿಟಿ ದೆತ್ತೊಂಡರ ಐಟಮ್ ಇತ್ತು ಒಂಜಿ 3/4 ಗಂಟೆದು 1 ಗಂಟೆ ಬೋರ್ಡ್ ಹಾಪುಂಡು ನಮ್ಮ ಮೈಸೂರು ಪಾಕ್ ರೆಡಿ ಆವರೆ ನಮ್ಮ ಲೋ ಫ್ಲೇಮ್ಡೆ ಕಾಯಿ ಮಲ್ತೊಂದುಲ್ಲ ಅಂಚಾದ್ ಐ ಫ್ಲೇಮ್ಡ್ ಮಲ್ತನ ಕರ್ಚಿದ ಹಾಳಾಪುಂಡು ಮೈಸೂರು ಪಾಕ್ ಇದು ತುಲೆ ಇಂಚನೆ ಮಿಕ್ಸ್ ಮಲ್ತೊಂದೇ ಇಪ್ಪುಲೆ ಬೊಕ್ಕ ಮಿಡಲ್ ಒಂದು ಹಿಟ್ಟು ಗಟ್ಟಿಯ ಒಂದು ಬನ್ನಗ ಮಿಡ್ಲಡ್ ನೆಯ್ ಪಾಡ್ದು ಕೂಡ ಅವೇನು ಮಿಕ್ಸ್ ಮಲ್ತೊಂದೇ ಇಪ್ಪಡು ಒಂಜಿ 3-4 ಸಲ ನಮಕ್ ನೆಯ್ ಪಾಡ್ರೆ ತಿಕ್ಕೊಂಡು ನೆಕ್ ಇತ್ತೆ ತುಲೆ ಯಾನೊಂದು ಗಟ್ಟಿ ಆಡಿ ಇತ್ತೆ ಚೂರಿ ನೆಯ್ ಪಾಡ್ವೆ ಮುಲ್ಪ ತುಲೆಂಜಿ 2-3 ಚಮಚದಾತ್ಯಾನ ನೆಯ್ ಪಾಡ್ಯೆ ಉಂದೇನು ನಮ್ಮ ಫಸ್ಟ್ ಒರಾನೆ ಮಿಕ್ಸ್ ಮಲ್ಪರೆ ಪೋಡ್ಚಿ ರಟ್ಟುಂಡು ಐಕೆ ಫಸ್ಟ್ ಮೆಲ್ಲ ಮಿಕ್ಸ್ ಮಲ್ತದ ಬೊಕ್ಕ ಇಂಚ ಮತ್ತೊಂದೇ ಇಪ್ಪುಲೆ 2 ಜನ ಇತ್ತಂಡ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಕ್ವಾಂಟಿಟಿ ಮಲ್ಪುಂಡ 2 ಜನ ಇತ್ತಂಡ ಎಡ್ಡೆ ಆಪುಂಡು ಒರಿ ನೆಯ್ಯಿ ಇಂಚ ಮಿಡ್ಲಡ್ ಪಾಡೊಂದು ಇತ್ತಂಡ ಬೊಕೊಂತೆ ಮಕ್ಪರೆ ಪೂರ ಒರಿಯಾಗೆ ಬಂಗ ಅಂಡ ನನ್ನೊರಿಲ ಹೆಲ್ಪ್ ಮಲ್ಪೊಲಿ ಅಂಚ ಒಂತೆ ಅಂಡ ತೊಂದರೆಜಿ ಬೇಗ ಆಪುಂಡು ತುಲೆ ಇತ್ತೆ ಕೂಡ ಒಂದು ಒಂದು ಗಟ್ಟಿಯ ಒಂದು ಬತ್ತಣ ಮೈಸೂರು ಪಾಕದ ಹಿಟ್ಟು ನಮಗೆ ಕೂಡ ಒಂಚೂರು ಮಿಡ್ಲಿಡ್ ನೆಯ್ ಪಾಡ್ದು ಕೂಡ ಅಂಚನೆ ಮಿಕ್ಸ್ ಮಲ್ಪುಡು ಅಂಚನೆ ಒಂಜಿ 3-4 ಸಲ ನಮಕ್ ತಿಕ್ಕು ನೆಯ್ ಪಾಡ್ರೆ ತುಲೆ ಇತ್ತಲ ಅಂಚನೆ ನೀಟಾದ ಒಂಜಕ್ಕೊಂಜಿ ಮಿಕ್ಸ್ ಆವಡು ಗ್ಯಾಸ್ ಮಾತ್ರ ಫ್ಲೇಮ್ನು ಲೋನೆ ದೀಲೆ ಹೈ ಆವಡು ಮೀಡಿಯಂ ಫ್ಲೇಮ್ ಆವಡು ದೀಪಿನ ಬೊಡ್ಚಿ ಇದೆಲ್ಲ ತೊಯ್ಪೆಯಾನ ಪೆತ್ತೊಲೆನ ಇತ್ತೆ ತುಲೆ ಇಂಚನೆ ನಮ್ಮ ಕಂಟಿನ್ಯೂ ಆದ ಮಿಕ್ಸ್ ಮಲ್ತೊಂದೇ ಇಪ್ಪುಡು ಒವ್ವೇ ಕಾರಣಗ ಬುಡಿಯರೆ ಬಲ್ಲಿ ಮಿಕ್ಸ್ ಮಲ್ಪುನ ಇತ್ತೆ ತುಲೆ ಒಂದು ಕೂಡ ಒಂಥರ ಹಿಟ್ಟು ಗಟ್ಟಿಯ ಒಂದು ಬತ್ತಂಡ ನಮ್ಮ ಐತೆ ಒಂಚೂರು 2 ನಿಮಿಷ ಕೂಡ ಒಂತೆ ನೆಯ್ ಪಾಡೋಡು ಹಾಪುಂಡು ತುಲೆ ಯಾನೀತ್ ಒಂಚೂರ್ಲ ಕೈ ಬುಡಂದೆ ಮತ್ತೊಂದೇ ಉಲ್ಲೆ ಸ್ಟಾಪೇ ಮಲ್ತಿಜ್ಜಿ ತುಲೆ ಇತ್ತೆ ನಮ್ಮ ಚೂರು ನೆಯ್ ಪಾಡ್ಗಪ್ಪಿರ ಗಟ್ಟಿ ಆಂಡ್ ಇತ್ತೆ ತುಲೆ ಒಂಚೂರು ಆಯ್ತ ಸಿಲ್ಕ್ ಬಂದ ನೆರಿಗೆ ಬರೋ ಸ್ಟಾರ್ಟ್ ಆಂಡ್ ಹಿಟ್ಟು ನಮಕೊಂತೆ ಜಾಸ್ತಿ ನೆರಿಗೆ ಟೈಪ್ ಬರ್ಪುಂಡು ಆವಾಗ ನಮ್ಮ ಹಿಟ್ಟು ರೆಡಿ ಆನಂದು ಅರ್ಥ ಬೊಕ ಪರಿಮಳ ಬರ್ಪುಂಡು ಮೈಸೂರು ಪಾಕದ ಘಮ್ ಅಂದು ಬರ್ಪುಂಡು ಪರಿಮಳ ಆವಾಗ ನಮಕ್ ಗೊತ್ತಾಪುಂಡು ಹಿಟ್ಟು ರೆಡಿ ಆನಂದು ತುಲೆ ಇತ್ತೆ ಒಂದು ಲೈಕ್ ಅಂಚೆನೆ ತುಲೆ ನಿಕ್ಲೆಗ್ ಕನ್ಸಿಸ್ಟೆನ್ಸ್ ತೂನ ಗೊತ್ತಾಪುಂಡು ಹದ ತೂನ ಗೊತ್ತಾಪುಂಡು ಎಕಡೆ ಇಂಚ ಇತ್ತಡ ಇತ್ತೆ ತುಲೆ ನಮ್ಮ ಇಂಚ ಮಕ್ಪನ ಒಂಥರ ನೆರಿ ತಿಕ್ಕೊಂದುಂಡು ನಮಕ್ ತುಲೆ ಇಂಚ ನೆರಿ ಬರೋದುಂಡು ನನ್ನಲ ಆತಜಿ ನನ್ನಲ ಒಂತೆ ಪೋರ್ತು ಬೋರ್ಡು ನಿಕ್ ತುಲೆ ಮಸ್ತ್ ನೆರಿ ಬರ್ಪುಂಡು ಒಂತೆ ನೈಸ್ ಆಪುಂಡು ಅಪಾಗ ನಮ್ಮ ಒಂದು ರೆಡಿ ಆನಂದ ಲೆಕ್ಕ ಮೈಸೂರು ಪಾಕ್ ಜೋಕ್ಲೆಗ್ ಮಲ್ಲಗಲೆ ಪೂರಕ್ಲೆಗ್ಲ ಇಷ್ಟನೇ ಇಂಚ ನಮ್ಮ ಇಲ್ಲಲೆ ನೆಯ್ ಪಾಡ್ದು ಮಲ್ತಂಡ ಅವು ಮಸ್ತ್ ರುಚಿ ಆಪುಂಡು ತಿನ್ಯರೆ ಬೊಕ ಖುಷಿ ಆಪುಂಡು ತಿನ್ಯರೆಗ್ಲ ಅಪ್ಪಂಡ ನಿಕ್ಲೋರ ಖಂಡಿತ ಟ್ರೈ ಮಲ್ಪಲೆ ತುಲೆ ಯಾನು ಕೊಡೋರ ನೆಟ್ ನೆಯ್ ಪಾಡ್ಯ ಇಂಚನೆ ನಿಕ್ಕ ಮಾತ್ರ ನಮಕ್ ಬೋಡಾಯಿನಿ ನೆಯ್ ಬೊಕ ಸಕ್ಕರೆ ಬೊಕ ಕಡಲೆ ಹಿಟ್ಟು ಬೇತೆದಾಲ ಬುಡ್ಚಿ ನಿಕ್ಕ ಏಲಕ್ಕಿ ಪೂರ ಪಾಡೊಂದು ಇಜ್ಜಿ ಬೋಡಾಂಡ ಪಾಡೊಲಿ ಮೂಲ್ಯಾನ್ ಪಾಡ್ದಿಜ್ಜಿ ಮೈಸೂರು ಪಾಕ್ ಏಲಕ್ಕಿ ಬೋಡೊಂದು ಇಜ್ಜಿ ಇಂಚನೆ ಟೇಸ್ಟ್ ಶೋಕ್ ಬರ್ಪುಂಡು ಇತ್ತೆ ನೆಯ್ ಪಾಡ್ದು ಅಂಚನೆ ಮಿಕ್ಸ್ ಮಲ್ಪುವೆ ತುಲೆ
ನೆಟ್ ಬೇಲೆದಾದ ಪಂಡ ನಮಕೊಂಜಿ ನಮ್ಮ ಕ್ವಾಂಟಿಟಿದ ಮಿತ್ತು ಒಂಜಿ ಮುಕ್ಕಾಲು 1 ಗಂಟೆ ತಾಗುಣೊಂದು ಟೈಮ್ ಬೋರ್ಡ್ ಆಪುಂಡು. ಇಜ್ಜಿಂಡ ಒಂದು ಮಸ್ತ್ ದಾಲ ನೆಕ್ ಇಂಗ್ರೀಡಿಯೆಂಟ್ಸ್ ಇಜ್ಜಿ ಮುಜೆ ಬಗೆ ಆವುಂಡು ತುಲೆ ಇತ್ತೆನೆತ್ತ ನೆರಿ ನೆರಿಯಾದ ಶೋಕು ಬತ್ತನ ನಮ್ಮ ಒರಿದಿನ ಪೂರ ನೇನು ಪಾಡ್ದು ಅಂಚನೆ ಮಿಕ್ಸ್ ಮಲ್ಪುಗ ಇತೆನ್ ಪೂರ ನೆಯ್ ಪಾಡ್ಯೆ ಆಂಡು ತುಲೆ ಇತ್ತೆ ಶೋಕು ತುಲೆ ಏತ್ ಶೋಕು ನೆರಿ ನೆರಿಯಾದ ಲಾಯ್ಕ ಬತ್ತಂಡು ನಮ್ಮ ಪಾಕ ಮೈಸೂರು ಪಾಕದ ನಿಕ್ಲಿಗೆ ತೋಜೊಂದುಂಡು ಏತ್ ನೀಟಾದ ಲೇಯರ್ ಆದ ಬತ್ತಂಡು ತುಲೆ ಇತ್ತೆ ನಮ್ಮ ಆಲ್ಮೋಸ್ಟ್ ಒಂದು ಆಂಡ್ ನಮ್ಮ ಮೈಸೂರು ಪಾಕದ ಹಿಟ್ಟು ಆಲ್ಮೋಸ್ಟ್ ರೆಡಿ ಆಂಡ್ ಇತ್ತೆ ನಮ್ಮ ಒಂಜಿ ಪ್ಲೇಟ್ಗೆ ನೆಯ್ಯಿ ಪೂರ ರೆಡಿ ಇತ್ತಂಡ ಬೊಕ್ಕ ಐಕ ಪಾಡೊಲಿ ಆತಜಿ ತುಲೆ ಒಂದು ಎಣ್ಣೆ ಪೂರ ಒಯ್ತಂಡು ತುಲೆ ಇತ್ತೆ ನೆತ್ತ ಕನ್ಸಿಸ್ಟೆನ್ಸಿ ತುಲೆ ಏತ್ ಶೋಕು ತುಲೆ ಲೇಯರ್ ಆದ ಬಾರಿ ಶೋಕು ಬತ್ತಂಡು ಆಂಡ್ ನಮ್ಮ ಒಂದಿನ ಗ್ಯಾಸ್ ಬಂದ್ ಮಲ್ತೆ ಇತ್ತೆ ಅನ್ನ ಒಂಜಿ ಪ್ಲೇಟ್ಗೆ ಚೂರು ನೆಯ್ಯಿ ಪಾಡ್ದು ಇಂಚ ಪೂಜಿ ದಿವನ್ಬೆ ಬೊಕ್ಕ ನೆಕ್ ನಮ್ಮ ಬಂದು ಆ ಹಿಟ್ಟನ್ನು ಮೈಸೂರು ಪಾಕದ ಪಾಕನ ನಮ್ಮ ನೆಕ್ ಪಾಡ್ದು ದಿಂಡ ಆಂಡ್ ತುಲಿತೆ ನೆಕ್ ಪಾಡ್ವೆ ನೆಕ್ ಪಾಡ್ದು ಚೂರು ಮಿತ್ತು ಒಂಜಿ ಚಮಚಡು ಚೂರು ಮಲ್ತು ನೈಸ್ ತುಲೆ ಇಂಚ ಚಮಚಡು ಇಂಚ ಮಲ್ತದು ನಮ್ಮ ಚಪ್ಪೆ ಅವರೆ ಬುಡೋಡು ಜಾಸ್ತಿ ಒತ್ತುನ ಬುಡ್ಚಿ ಮೇಲ್ ಲೈಟ್ ಆದ ನಿಗುಲು ಇಂಚ ಮಲ್ತಂಡೆ ಯಾವೋ ಜಾಸ್ತಿ ಒತ್ತುದು ನಿಗುಲು ಇಂಚ ಮಲ್ತರಡ ಐಟ್ ಒಂಜು ಲೇಯರ್ ಬರ್ಪುಂಡು ಮೈಸೂರು ಪಾಕದವು ಬರ್ಪು ಜೈಕ್ ಬನ್ನಿ ತುಲೆ ಇತ್ತೆ ಒಂದೊಂದು ಸೈಡ್ ದೀಕ ಇಂಚನೆನ್ನ ರೆಡ್ ಬೌಲುಡಾಂಡ್ ಅವಿನನಿತ ಸೈಡ್ಗೆ ದೆತ್ತಿವನ್ವೆ ಇತ್ತೆ ತುಲೆ 1 ಗಂಟೆ ಬುಡ್ದು ಒಂತೆ ಚಪ್ಪೆ ಹಾಪುಂಡು ಅಪಗ ನಮನೆ ಇಂಚೆ ನಿಕ್ಲೆ ಅವು ಶೇಪುಡು ಕಟ್ ಮಲ್ತದಿವನುಡು ಅಪಗ ನಮಕ್ ಮೈಸೂರು ಪಾಕ ಬೊಕ ಲಾಸ್ಟ್ಗೆ ದೆಪ್ಪರೆ ಈಸಿ ಆಪುಂಡು ಇಜ್ಜಿಂಡ ನಿಗುಲು ಚಪ್ಪೆ ಪೂರ್ತಿ ಚಪ್ಪೆ ಆವಾಗ ಕಟ್ ಮಲ್ತರಡ ಮೈಸೂರು ಪಾಕ್ ಕಟ್ ಆಪುಂಡು ಪೊಡಿ ಆಪುಂಡು ತುಂಡು ಪೀಸ್ ಕರೆಕ್ಟ್ ತಿಕ್ಕುಜಿ ನಮಕ್ ಇತ್ತೆನೆ ಪೀಸ್ ಮಲ್ತಿಂಡ ಶೋಕು ಬರ್ಪುಂಡು ಬೊಕ ಒಂದು ಪೀಸೆಲ್ಲ ದೆಪ್ಪರೆ ಇತ್ತೆ ಅಂತುಲೆ ಪೀಸ್ ಕಟ್ ಮಲ್ತದಿವೊಂಡೆ ನಿಕ್ಲೆ ಅವು ಶೇಪ್ ಕಟ್ ಮಲ್ತದು ದೀಲೆ ಬೊಕ್ಕ ನಮ್ಮ ಅಂಚನೆ ಪೂರ್ತಿ ಚಪ್ಪೆ ಆನೆಟ ಅಂಚನೆ ಬುಡ್ಕ ಪೂರ್ತಿ ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಪೀಸನ ದೆತ್ತನ ಆಂಡು ಇತ್ತೆ ಒಂದು ಯಾವು ದೀಕ ಇದು ತುಲೆ ಮುಲ್ಪ ಪೂರ ಚಪ್ಪೆ ಆಂಡ್ ಇತ್ತೆ ನಮ್ಮ ಒಂದೇನ ದೆಪ್ಪಗ ತುಲೆ ಪೀಸ್ ದೆತ್ತೇನ ಪೂರ್ತಿ ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಒಂದೇನ ಒಂಜಿ 2-3 ಗಂಟೆ ಅವನಗ ಫುಲ್ಲು ಚಪ್ಪೆ ಆಪುಂಡು ತುಲೆ ಮೈಸೂರು ಪಾಕ ರೆಡಿ ಆಂಡ್ ಅಪ್ಪಂಡ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡಂದು ಎನ್ನುವೆ ಪ್ಲೀಸ್ ಫ್ರೆಂಡ್ಸ್ ನಿಕ್ಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಕಮೆಂಟ್ ಮಲ್ತು ಪನ್ಲೆ ಎಂಚಾತಂಡು ಈ ಎನ್ನ ವಿಡಿಯೋ ಪಂದು ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗ್ಲೆ ಪೂರ ಶೇರ್ ಮಲ್ಪಲೆ ಎನ್ನ ಚಾನಲ್ಗೆ ನಿಕ್ಲ ಸಪೋರ್ಟ್ ತುಂಬ ಅಗತ್ಯ ತುಲೆ ಏತು ಶೋಕಾದ ಬತ್ತಂಡು ಮೈಸೂರು ಪಾಕ್ ಇತ್ತೆ ಒಂಜಿ ಕಟ್ ಮಲ್ತು ತೋಜ್ಪ ಒಂದುಲೆ ಬಾಯಿಗೆ ದೀಂಡ ಅಂಚನೆ ಕರವುಂಡು ಆತ್ ಸಾಫ್ಟ್ ಆದ ಶೋಕಾದ ಬೈದನು ದಯಪಂಡ ನಮ್ಮ ಮುಲ್ ನೆಯ್ಯಿ ಯೂಸ್ ಮಲ್ದ ತುಲೆ ಸೂಪರ್ ಆತನ ಖಂಡಿತ ಅವರ ಟ್ರೈ ಮಲ್ಪ್ಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕಮೆಂಟ್ ಕೊರೆ ಮರಪುಡ್ಚಿ ನಿಕ್ಲೆ ಪೂರಕ್ಲೆಲ್ಲ ಈ ಎನ್ನ ವಿಡಿಯೋ ತುಯ್ನೆಗ್ ಮಸ್ತ್ ಧನ್ಯವಾದ.